Lascio fattente. E poi si da patrone mangiuga, non detto guarda il mangiuga. Tutto bene. Venire a riere di voler. Decadande. ಏನು ಬೊಕ್ಕ ದೆತ್ತದು ಸಪೂರ ಮೂರು ಆಯ್ತಾ ಕಡ್ಡಿದಾಲ ಪಾಡ್ರೆ ಇಜ್ಜಿ ಖಾಲಿ ಇರೆ ಮಾತ್ರ ಇದಾಯ್ತಾ ಎಂದು ಮತ್ತ ಹೆಂಚ ದೆಪ್ಪಡಾಯ್ತು ಶೋ ಕೂಡ ದೆಪ್ಪುಗೆಂದೇನು ಒಂದು ಮಾತ ದೆತ್ತ ದೀತ ದಿಕ್ಕಣಿಕ್ಲೆಗ್ ತಜಂಕ್ ಆಯ್ತಾ ದಂಡು ಮಾಂದೆ ದಂಡಿ ತುಂಡು ಆಯ್ತಾ ಇದು ಬುಡ್ಚಿಂದ ಹಾಕ್ಕೊನಿ ಇತ್ತೆ ಇಂದೇನು ಮೂರುಗ ದಿಕ್ಕದಾಂಡು ನಾನು ಇತ್ತೆ ಇಂದೇನು ಸಣ್ಣ ಮೂರೋಡು ಮೂರುಗ ಸಪೂರ ಸಪೂರ ಮೂರು ಬೇತೆ ಬೇತೆ ಟೈಪ್ ಮಲ್ಪೊಲಿ ನೆಟ್ಟು ಪತ್ರೊಡೆ ಏತು ಬಗ್ಗೆ ಉಂಡು ಪತ್ರೊಡೆ ಸುಮಾರು ಉಂಡ ಎಂದ ಸಜ್ಜಂಕದ ನೆಕ್ಕ ನುಗ್ಗೆ ಸೊಪ್ಪು ಪಾಡುಟೆಯಾ ಪಾಡೋಲಿ ಬೋಡಲ್ಲ ಇಂಚಲ ಮಲ್ಪೊಲಿ ಇನ್ನು ಪತ್ರೊಡೆ ಗರ್ಶಿಯಾ ಗರ್ಶಿ ತಜಂಕದ ಇಂಚ ಮೂರು ಮೇನ ಸಪೂರ ಮೂರು ಆಯ್ತಾ ಪಲ್ಯ ಹಾಕೊಂಡತೆ ಪಲ್ಯ ಎಲ್ಲ ಹಾಕೊಂಡು ಕೈತಡಿ ಪಾಸ್ತೆ ಉಪ್ಪು ಕರಿ ಅಂಬಡೆ ಹಾಕೊಂಡು ಅಂಬಡೆ ಮಲ್ಪೊಲಿ ದೋಸೆ ಮಲ್ಪೊಲಿ ದೋಸೆ ಸುಮಾರು ಬಗೆ ಮಲ್ಪೊಲಿ ತಜಂಕಡ್ ಈ ಬರ್ಸದ ಟೈಮಡ್ ತಿಕ್ಕೊನ ಈ ತಜಂಕ ಐತೆ ಏತು ವೆರೈಟಿ ಮಲ್ಪೊಲಿ ಆರೋಗ್ಯಕ್ಕೆ ಎಡ್ಡತೆ ನಮಕ್ ಪತ್ರೊಡೆ ಮಲ್ಪರೆ ಬಾರದಿರೆ ಬೋಡು ಅಂಚ ಬಾರದಿರೆ ದೆಪ್ಪರೆ ಬೈದ ಪತ್ತೊಲಿ ಮಲ್ಪರೆ ಬಾರದಿರೆ ಇಟ್ಟು ಪತ್ರೊಡೆ ಮಾಡ್ತದೀವಡು ಅದಕ್ಕೋಸ್ಕರ ಚಮ್ಮ ದೆತ್ತೊಂದುಲ್ಲೆ ರೀರೆ ಬಾರದಿರೆ ಏತೀರೆ ಬೋಡು ಒಂಜಿ ತುಕ ಇಂಚೆಲ್ಲ ಮಲ್ತು ದೀವೋಲಿ ಪುಂಡಿ ಮಂತದು ಲೆಕ್ಕ ಮಂತ ಬಕ್ಕ ಕಟ್ ಮಲ್ಪನಿ ಅಂಡ ಬಾರದಿ ರೇಟ್ ಮಂತನ ಅಂಡ ಒಂಜಿ ರುಚಿಯೇ ಬೇತೆ ಅದಕ್ಕೋಸ್ಕರ ಬಾರದಿ ರೇಟ್ ತೊಂದಿಲ್ಲ ತೋಲಿ ಮೋಡ ತೋಲಿ ಕೊಡು ಬಾಡಿ ಪಾಯರುಂಡ ಬಾಡಿ ಸಾಯರುಂಡಿಗೆ ನಮ್ಮ ಶೋ ಕೂಡೆ ದಿಕ್ಕಗ ಬಲೆ ಮಾತೊಪ್ಪುಡು ಧೂಳು ಮತ ಧೂಳಿಗೆ ಬರ್ಸದನೆ ಕೊಪ್ಪು ಜನ ಬಲೆ ಮಾತೊಪ್ಪುಡು ಶೋ ಕೂಡೆ ದಿಕ್ಕಗ ದಿಕ್ಕದ ಅಂಡು ಹಿಂದೆ ಇತ್ತೇಂದೇನು ಬಾಡಪಾವಡು ಬಾಡಪಾಗ ಬಾಡ್ಪ ಒಂದು ಆಯ್ಪಂಡ ಇಂದು ಮಲ್ಪನಾಗ ಮಡಿಪೆ ರೆಟ್ಟೆ ಹಾಕೊಂಡು ಪುಡಾವು ಜೀರೆ ಅದಕ್ಕೋಸ್ಕರ ಮತ್ತು ಬಾಡ್ಪದ ಅಂಡು ಇತ್ತೆ ನಮ್ಮ ಏಕ ಬೋಡಿತ್ತೇನೆ ಇತ್ತೆ ನಾನು ಮಸಾಲ ಮತ್ತು ರೆಡಿ ಮಲ್ಪುಗ 5 ಗಂಟೆ ಬೊಡ್ಡಲೇರೆ ಪಾಡೋದು 5 ಗಂಟೆದ ಪೊರ್ತು ಬೊಲಂತೆ ಬೊದಲೇರೆ ಹಿಂದೇನು ನೀರು ಹರ್ತದಿತ್ತ ಶೋಕು ದೆಕ್ಕದು ಆತಂಡು ಹೊರತ ನೀರು ದೆತ್ತನ ಅಂಡು ಅವನಿತ್ತೆ ಕಡೆಯೋಡು
ಮಿಂಚಿ ಪತ್ತು ಮಿಂಚಿ ಕಡುಬು ಮತ್ತು ಕೊತ್ತಂಬರಿ 3 ಚಮಚದಾತ ಕೊತ್ತಂಬರಿ ಉಂಡು, ಮತ್ತು 1 ಚಮಚ ಜೀರಿಗೆ, ಒಂಚೂರು ಪುಳಿ ಒಂಚೂರು ದಯಪಂಡ ಬೊಕ್ಕಲ ಅರೆಪು ಕಡೆದು ಪಾಡ್ರ ಉಂಡತೆ, ಅರೆಪು ಪಾಡ್ನಾಗ ಪಾಡ್ರ ಉಂಡತೆ ನಮ್ಮ ಒಟ್ಟಿಗೆ ಪಾಡ್ದು ಕಡೆಯಕ್ಕ ಕಡೆಯಲ್ಲ ಒಟ್ಟಿಗೆ ಪಾಡ್ದು ಕಡೆಯಕ್ಕ ಒಟ್ಟು ಪಾಡ್ರ ಬಲ್ಲಿ ಪಜ್ಜಿ ಇಂದು ಪಜ್ಜಿ ದಾಲ ಫ್ರೈ ದಾಲ ಮಂತಿಜೆ ನಮ್ಮ ಇಂದು ಪಜ್ಜಿಯ ಪಾಡ್ದಿತ್ತೆ ಕಡೆಪುನಿ ನೆಂಚಿನ ಮಸ್ತ್ ಸಣ್ಣ ಅವಳ ಅದ ಸಣ್ಣ ಯಾವ ಮಸ್ತ್ ಸಣ್ಣ ಅವಳೊಂದು ಉಪ್ಪು ಪಾಡ್ದೆ ಅದೇ ಮತ್ತೆ ಇದೆಯಾ ಉಪ್ಪು ಆ ಕೊತ್ತಂಬರಿ ಜೀರಿಗೆದ ಪರಿಮಳ ಎಡ್ಡೆ ಬರೋನುಂಟು ಅದೇ ಕಮ್ಮಿ ಸುಕ್ಕ ಕಡೆಯಲ್ಲಿ ಅವೇನ ಸುಕ್ಕ ಕಡೆಗಳು ನೀರತ್ತೆ ಗರಿ ಗರಿ ಇತ್ತಂದ ಯಾವ ಮಸ್ತ್ ಸಣ್ಣ ಉಡೊಂದಿಚ್ಚಿ ನನ್ನ ದೆಪ್ಪುಗ ಇಂದು ಬರ್ಸದ ಟೈಮ್ ಮಾತ್ರ ಅತ್ತೆ ತಿಕ್ಕೊನಿ ಬರ್ಸದ ಟೈಮ್ ಮಾತ ತಿಕ್ಕೊನು ಈ ಟೈಮ್ ತಿನ್ನೋಡು ತಜಾಂಕ ಪತ್ರ ಅಂತೆ ತಿನ್ನೋಡು ಸುಮಾರು ಬಗ್ಗೆ ಮಲ್ಪರೆ ಹಾಕೊಂಡು ನೆಡ್ದು ತಜಂಕಡ್ದು ತಜಾಂಕದ ಅಂಬಡೆ ಮಾಡಿಸ್ಬೋದು ಅಷ್ಟು ಮಲ್ಕೊಂಡು ಲೆಕ್ಕ ನೀರು ಪಾಡೋದಲ್ಲ ಇಜ್ಜಿ ಇದು ಗೊತ್ತದು ಇದು ನೀರುಂಡೆ ಇಟ್ಟು ನಡುಟು ಕಟ್ ಮಾಡ್ಕೊಡವೇನು ಮಡಿ ಪೆರೆಸಲ ಬಾಪುಲ ಇದಕ್ಕೋಸ್ಕರ ಇದೆ ನೋಡಿ ಕಟ್ ಮಂತಿನ ತಜಂಕ್ ಕಟ್ ಮಾಡ್ತೀನ ಮಿಕ್ಸ್ ಮಾಡ್ತದ ಶೋ ಕೂಡ ಮಿಕ್ಸ್ ಮಾಡ್ಕೊಳ್ಳಿ ಈಚೆ ಮಿಕ್ಸ್ ಮಾಡ್ತದೆ ಬಾರದ ಇರುತ್ತೆ ಪತ್ತೊಳು ಮಾಡ್ತದೆ ಇವರು ಒಂದೂರ್ಲ ದೀಟ ನೀರು ಕಿಂಚ ಮಲ್ಪೊಡು ಮಾಡಿ ಪೊಡವೇನಾ ಮಾಡ್ತದ ತೊಂದರೆಡು ದೀಕ ಒಂಜಾಡಿ ಅನಂಜ ರೆಡಿ ಆಗುಂಡು ಬೆಚ್ಚ ಬೆಚ್ಚ ಪತ್ರಡೆ ಇನ್ನು ಇಂಚೆಲ್ಲ ತಿನ್ನೋಲಿಯ ಮಂತದ್ದು ತಿಂದು ತಾರದೆನ್ನೆ ಪಾಡ್ದು
ಇಂಚಿನ ಪಂಡ ಬೇಯ್ತಿ ಬೊಕ್ಕ ಕೆಲವರಿಗೆ ಅರೆಪುಡು ಪಂಡ ಇಷ್ಟ ಆಪ ಜೊತೆ ತಿಂಗಳು ಇಂಚ ಬೇಯ್ತಿ ಬೊಕ್ಕ ಕಾಯಿ ಪಲ್ಯ ತೆಗಿತಾಂಡು ಇತ್ತೆ ನನ್ನ ಮುಚ್ಚಳ ಮುಚ್ಚಿದು ಬೇಯರೆ ತೀಕ ಇಂದು ಬೇಯ್ದಾಯಿ ಬೊಕ್ಕ ಹಾಕೊಂಡು ಅರೆಪು ಕಡೆಕ ಸೊ ಇತ್ತೆ ಇಲ್ಲಿ ಬೇಯಾಡು ಬೊಕ್ಕ ತಜಂಕದ ಅಡ್ಯ ಬೇಯೊಂದುಂಡು ಅಂದರೆ ಪುಗೆ ಬರ್ಪುನ ತೋಜೊಂದುಂಡತೆ ಇನ್ನೊಂಚೂರು ಬೇಯೋಡು ಇಂದು ಬೇಯ್ಪನ ಮುಟ್ಟ ನಮ್ಮ ಬೇತೆ ಮಸಾಲ ಮತ್ತು ರೆಡಿ ಮಾಡ್ಬೇಕ ತಾರೆ ಮುಂಚಿ ಉದ್ದಲ ಉಂಡ ಇಟ್ಟು ಕುದ್ಯಲ ಒಂದು ಕುದ್ದ ಮುಂಚಿ ಖಾರಾಗೆ ಎತ್ತು ಬೋಡ ಆತತೆ ಬೊಕ್ಕ ಉರ್ದು ಸಲೈ ಮತ್ತು ಬೊಕ್ಕ ಜೀರಿಗೆ ಅಂಜಲ್ಲ ಪುಡಿ ಕೊತ್ತಂಬರಿ ಇಂಥ ಪುಡಿ ಬೊಕ್ಕ ಎರಡು ಮೆತ್ತೆ ಒಂಚೂರು ಇಂದ ನೆಂಚಿನ ಎಣ್ಣೆಡೆ ಫ್ರೈ ಮಲ್ಪರುಂಡ ಎಣ್ಣೆಡೆ ಫ್ರೈ ಮಾಡ್ಕೊಂಡು ತಾರದ ಎಣ್ಣೆಡ ತಾರದ ಒಂಚೂರ ಘಮ ಬರ್ಪುನ ಮುಟ್ಟಾನೆ ಸರಿ ಘಮ ಬರ್ಪುನ ಮುಟ್ಟ ಇಂದೇನು ಮಂತದ್ದು ಬೊಕ್ಕ ಕಲ್ಲಡು ಕಡೆ ಕಡುಬು ಏನು ಮಾತೈತೆ ಫ್ರೈ ಮಲ್ಪುಗ ಫ್ರೈ ಮಾಡ್ಕೊಂಡು ಹುರಿದು ಹೀಗೆ ಕೊತ್ತಂಬರಿ ಕೊತ್ತಂಬರಿ ಮೆತ್ತೆ ಮೆತ್ತೆ ಪರಿಮಳ ಬರ್ಪುನ ಮುಟ್ಟ ಫ್ರೈ ಮಾಡ್ತಾನೆ ಮಾಡಿ ಕಾರೈ ಮಂಜಲ್ ಬೊಕ್ಕ ಪುಳಿ ಫ್ರೈ ಮಂತಿನ ಮುಂಚಿ ಉದ್ದು ಬಿನ ಬೇಳೆ ಹಾಡು ಕಡೆಕ ಇಂದು ಸಣ್ಣ ವಡೆ ಸಣ್ಣ ಈತ ಸಣ್ಣ ಯಾವ ದಾರೆಪು ಪೂರ ತೆಪ್ಪುಗ ಎಲ್ಲ ಬೇಯ್ತಂಡು ಸೊ ಇದು ಬಂದು ಮಲ್ಪುಗ ಬೇಯ್ತಂತೆಲ್ಲ ಮಲ್ಪೊಲಿ ಇದುಲೆ ಬೆಚ್ಚ ಬೆಚ್ಚ ಸೆಕೆ ಪೋಂದುಂಡು నేను చూడు చవులి ఆవాడ చవులి అయిపోక దెప్పగైందేనా రెಡಿ ಅಂಡ್ ತಗೋಲಿ ಕಲ್ಲು ದಿಕ್ಕಿನ ನೀರು ಸಮೇತ ನಿಕ್ಕೆ ಪಾಡ್ದೇರ ಸೊ ಇತ್ತೆ ನಮ್ಮ ಪತ್ರಡೆನೇಕ ಪಾಡೋಡು ಕೊದಿಪಾವಡು ಕೊದಿಪ್ಪಾಯಿ ಬೊಕ್ಕನ ಪಾಡಿ ಕೊದಿಪ್ಪು ಊರಿ ಬೊಕ್ಕ ಅಡ್ಡೇನು ಪಾಡುನಿಗೆ ನೆಕ್ಸ್ಟ್ ಮಂತ್ ಒಂದು ಬೋರ್ಡ್ ಇತ್ತನ తెలుపు ಮಲ್ಪೊಲಿ
తెలుపు మలుపుందా జగదీరు సో ಇತ್ತೇನೆ కొంచెం ನೀರು ಪಾಡ್ಗ ನೀರು ಪಾಡಿಯರು ನೀರುಳ್ಳಿ ಪಾಡಿಯರು ಅಡ್ಡಿಯಲ್ಲಿ ಪುಗ ಬೆಚ್ಚುಂಡು ಮಾತ್ರ ತೋಲಿ ಬೇಯ್ದೆಲ್ಲ ನಾವೇನು ಕಟ್ಟ ಮುಗಿತು ಅದೇ ಉಪ್ಪು ಪಾಡೋದು ಈ ಅಡ್ಡೆನ ಇಂಚನೆ ತಿನ್ನೋಲಿ പൊക്കെ പോകുന്നുണ്ട് വെച്ച് വെച്ച് ഒരു ದಿನ ಇಂಚೆಲ್ಲ ತಿನ್ನೋಲಿ ನಮಗೆ ಏತು ಕೂಡ ಅದು ಪಾಡಲಿ ಅರೆಪ್ಪಗೂ ಕಟ್ ಮಾಡ್ಕೊಂಡಲ್ಲೇರು ಮಲ್ಲ ಮಲ್ಲ ಕಟ್ ಮಾಡ್ಬೋದು ರುಚಿಗೆ ತಕ್ಕ ಉದ್ಯೊಂದುಂಡಿತ್ತೆ ಇತ್ತೆ ಬೆಲ್ಲ ಪಾಡ್ದಂಡು ನಾನು ಒಂಚೂರಿತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಪಾಡ್ದ ದಿಂಡು ಇತ್ತೆ ಇನ್ನು ಕಟ್ಟು ಮಂತಿನ ಪತ್ರಡೆನು ತಜಂಕದ ಪತ್ರಡೆನ ನೆಕ್ಕ ಪಾಡ್ದ ಅರೆಪ್ಪು ಮತ್ತೇನೇನು ಮಿಕ್ಸ್ ಅಪ್ ಮಲ್ಪಗ ಮತ್ತೆ ಸರಿ ಅಂಡಿತ್ತೆ ಬೋಡಣ್ಣ ಅಂಚೆಲ್ಲ ತಿನ್ನೋಲಿ ಮೊಡದಿ ಓಡು ಜಾಸ್ತಿ ಉರಿಟ್ಟು ತಿಂಡ ಕರ್ಚುಂಡ ತಡಿ ರೆಡಿ ಅಂಡು ನಮ್ಮ ಪತ್ರಡೆ ಚೂರು ಕುದ್ಯೋಡು ನಮ್ಮ ಪತ್ರೊಡೆ ರೆಡಿ ಆತುಂಡು ಈ ಪತ್ರೊಡನೆ ಅವರ ನಿಕ್ಲು ಇಲ್ಲ ಟ್ರೈ ಮಲ್ಪುಲೆ ಎಂಚ ಆತನ ಪಂದು ನಿಕ್ಲು ಕಮೆಂಟೆಡ್ ತೆರಿಪಲೆ ಸೊ ಈ ವಿಡಿಯೋ ಇಷ್ಟ ಆಗೊಂದಿತ್ತು ನನ್ನಾಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ಹೊಸತ್ತು ತೂಕು ನಕ್ಲು ಆದಿತ್ತು ನನ್ನಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಇತ್ತ ಟೇಸ್ಟ್ ಮಲ್ಪುಗ ಎಂಚ ಆತಂದ ಅದಂದು ಪತ್ರೊಡೆ ಎಂಚ ಆತಂದ ಭಾಳ ಸೂಪ್ ಆಗ್ತದೆ ಪತ್ರೊಡೆ ಸೊಜೆಂಕದ ಪತ್ರೊಡೆ ಟ್ರೈ ಮಾಡ್ಕೊಳ್ಳಿ